ಮಾತಾಡ್ಲ ಎನ್ನ ಬೈಕ್ ರೈಡ್ ವಿಡಿಯೋ ತೋದು ಮಸ್ತ್ ದನಿಂಗ್ ಸಪೋರ್ಟ್ ಮಂದಾರು ನಿಕ್ಲಾಗ ಮಾತಾಡ್ಲ ಮಸ್ತ್ ಥ್ಯಾಂಕ್ ಯು ಲವ್ ಯು ತುಂಡ್ರನಾಡ್ ಸೈಕಲ್ ಸ್ಟಂಟ್ ಪೂರ ಮಂತು ನಿಂತಾರ್ಗಿರ ಮಮ್ಮಿ ಮನೊಂದಿತ್ತೇರು ಅಂದ ಮಂತೊಂದಿತ್ತೆ ಟಿವಿಡ್ ಬೈಕ್ ತೊಂದಿತ್ತೆ ಅವಾಗ ಡಾಡ ಇಂಕ ಎಲ್ಲ ಬೈಕ್ ಎತ್ಕೊರಿಯರು ಅವ್ರು ರೇಸ್ ಗಾಪುಚಿ ಬಂದು ಮಲ್ಲ ಕಿಟ್ ಒಂದು ಬೈಕ್ ಎತ್ಕೊರಿ ಅಂದುವಾ ಕಲ್ಪನಾ ಪೂರ ಅಲ್ಪ ಪೂರ್ತಿಜ್ಜನ ಟ್ರ್ಯಾಕ್ ಪೂರ ಊರ್ರೆ ತಾಕದನ ಇಜ್ಜಿ ಗುಲ್ತದಾರ ಅಂದ ಅಂಚಾಂಡಿತ್ತೆ ನನ್ನ ಮಲ್ಲಾಯ ಬುಕ್ಕ ದಾದಿರ್ನ ಡ್ರೀಮ್ ದಾದಿ ಮಲ್ಲ ಬುಕ್ಕ ಪಿಲೊಂದಿ ಹೊಸ ಬೈಕ್ ಹಾ ಅಂಜ ನಮ್ಮೇರು ಕೂಡ ನಿಲ್ಲೊಂದೆ ಪೋಡು ಜೋಕು ಮಾತ್ರ ಕೇನು ಎರೀರಿ ಎಂಕ್ಲೆ ಅವ್ದು ಎತ್ಕೊರ್ಲೆ ಪೋಪ ಒಂದು ಎತ್ಕೊರ್ಲೆ ಪೋಪ ಬಂದು ಅಂಡ್ ಇರ್ನ ಮಗೆ ಮಾತ್ರ ಮಲ್ಲನ ಎತ್ಕೊರ್ರೆ ಬಂದು ಹಾಗೆ ಎಲ್ಲಿಟ್ಟೆ ನಮ್ಮ ಸೈಕಲ್ ಕಂತ ಕೊಡ್ತಿದ್ದ ಹಾಗೆ ಆ್ಯಕ್ಚುಲಿ ನಮಗೆ ಆ 4 ವೀಲ್ ಎಲ್ಲೇ ವೀಲ್ ಉಂಡತ್ತೆ ಅವೇನು ನಾವು ಮೇ ಬಿ ಒಂಜು ವಾರಲ ಪಾಡ್ದುಜ ಒಂಜು ವಾರದ ಉಲೈಡ್ ಆ ವೀಲಿಂದ ಎತ್ತದಾತ ನಮ್ಮ ಪಂಡ ಆತು ಬೇಗ ಪಿಕಪ್ ಆದಿತ್ತೆ ಎಂಕ್ಲೆಗೆ ಬಿಲೀವ್ ಆತಜಿ ಆ ಒಂಜಿ ಟ್ರ್ಯಾಕ್ ಅಂಚ ಪೋವೇ ಪಡದೆ ಅವು ಆ್ಯಕ್ಚುಲಿ ಇತ್ತ ವೈರಲ್ಲ ಒಂದು ಮಾತ್ರ ಇಲ್ಲ ಆತಮಲ್ಲ ಟ್ರ್ಯಾಕಿನ 2 ಸರ್ತಿ ತನ್ನ ಬೂಡ್ದೆ 2 ಸರ್ತಿ 3 ಸರ್ತಿ ತನ್ನ ಬೂಡ್ತೆ ಬಟ್ ಬೂರ್ನ ಏರಿಯಾ ಅವು ಮಲ್ಲಕಲ್ಲ ಬೂಡ್ದು ನನ್ನ ಜಾಗ ಇನ್ನೇನು ರೆಡಿ ಮಾಡ್ಬೇರೆ ಎತ್ತು ತಾಕತ್ತಾತ ನೀರಿಗೆ ಅರ್ಧ ಜೀವ ಹೋಗ್ತೀನಿ ಇಕ್ಕಲ್ಲ ಬರ ಕಿಡ್ಸ್ನ ಬರ ಅಕ್ಲೆ ಎಕ್ಸ್ಪ್ಲೇನ್ ಮಾಡ್ಬಿಡ್ ಗೊತ್ತಾನೆ ಅಕ್ಲೆಗಿತ್ತು ಅರ್ಥ ಆಪಜಿ ನಮ್ಮ ಪನ್ನಿನ ಎಲ್ಲಿ ಏಜ್ ಗೊತ್ತಂಡೆ ಅಕ್ಲೆ ಪಂಡದು ಸೆಟ್ ಆಪೇರು ದೆತ್ತೋನರು ಅಂತ ಲೇಟ್ ಪಿಕಪ್ ದೆತ್ತೋನು ಲೇಟ್ ಅಣ್ಣ ನಮ್ಮ ಜವಾನ್ ಅಂತ ಹುಷಾರಿಲ್ಲ ಇರು ಈ ಗಾಡಿ ಬರ್ತದ ಒಂದು 10 days ರೆಡಿ ಆಯ್ತು 5 ದುಂಬು ಎಲ್ಲೇ ಬೈಕ್ ಇತ್ತು 8 to 10 days ನೆಟ್ ಖಾಲಿ 10 days ಪ್ರಾಕ್ಟೀಸ್ ಅಂದ್ರೆ 20 days ಈತ್ ಪರ್ಫೆಕ್ಷನ್ ಅದೇ